ಈರೇನ ನಾಡುವಾರಿ ಅಮ್ಮ? ಅಡು ನಂಜಿ ಬಜ್ಜಿ ಅವಡಿಯ ಕೈಪು ದಾಲೇಜಿ ಉಂಡು. ಬಜ್ಜಿ. ಚಟ್ನಿ. ಹೋಯ್ತಾ? ನಾಲ್ ವಿಟಮಿನ್ ಸೊಪ್ಪು ಉಂಡು ಅವೇನು. ವಿಟಮಿನ್ ಸೊಪ್ಪು? ವಿಟಮಿನ್. ಏನ ಪೂರ ಸೊಪ್ಪು ಉಂಡು ಮಾರೆ. ವಿಟಮಿನ್ ಸೊಪ್ಪುಂದು ಸೊಪ್ಪುಂಡು ಬೊಡಿತನ ಆತು ಊಲ ಉಂಡು. ಕಾಡಲ್ಲಿ ಸೊಪ್ಪು ಸಿಗ್ತದೆ. ಊಲ ಆಪುಂಡು. ಒಂದು ವಿಟಮಿನ್ ಸೊಪ್ಪ? ವಿಟಮಿನ್ ಸೊಪ್ಪು ಪನ್ಪೇರು ನೀ. ತುಟುಕೆ ಒಂದು ಪಂಡ ಏನ ಹೈಟ್ ವಿಟಮಿನ್ ಉಂಡಾ? ವಿಟಮಿನ್ ಉಂಡ ಇಜ್ಜ ಗೊತ್ತುಜಿ. ಹಾ. ಅಂಡ ತಿನ್ನರೆ ಆಪುಂಡು ದಾಲಾಪುಜಿ ತಿಂದಂಡ. ವಿಟಮಿನ್ ಸೊಪ್ಪಿನ ಬುದಾರ. ಅಂದ್. ಏನ ಮಲ್ಪರೆ ಆಪುಂಡು ಆಯ್ತಾ? ಇತ್ತ ಬಜ್ಜಿ ಮಲ್ಪರ್ಲಾಪುಂಡು. ಹಾ. ದೋಸೆ ಮಲ್ಪರ್ಲಾಪುಂಡು, ದೋಸೆ ಪಡ್ರಲಾಪುಂಡು, ಸುಕ್ಕ ಮಲ್ಪರ್ಲಾಪುಂಡು, ಮಸ್ತ್ ಇತ್ತಂಡ. ಹಾ. ಅಜಾರ್ಲಾಪುಂಡು. ಲಾಯ್ಕ್ ಆಪುಂಡು. ಲಾಯ್ಕ್ ಆಪುಂಡು. ಇತ್ತ ಮಸ್ತ್ ಇಜ್ಜಿ, ಯಾನು ಚಟ್ನಿ ಮಲ್ಪ ಒಂಚೂರು ರಪ್ಪ ಉಣರೆ. ರಪ್ಪ ಏನ ಅಲ್ಪ ಚಟ್ನಿ ಮಲ್ಪಾರ? ಚಟ್ನಿ ಮಲ್ಪುಂಡು. ತೂಕ ಎಂಚ ಆಪುಂಡು ತೂಕ ಚಟ್ನಿ. ಇನ್ನು ಪೂರ ಒಲ್ತು ನಾಡ್ದನ್ ಮಾರೇರು. ಓಲಾಪುಂಡು ನಾಡ್ದು ಮೂಲೆ ಇತ್ತು ನಾವು. ಇತ್ತಂಡ. ಅವು ನಡ್ತೀನಿ ನಾನು. ನಡ್ತನ ಪದತ್ತದ? ಪದಾರ್ಥ ನಡ್ತೇನೆ, ನಾಡ್ದು ಕಣ ತಿನ್ನತ್ತು. ತಿಕ್ಕೊಂಡ ಒಲ್ಲ ನರ್ಸರಿಡ್ ಪೂರ? ನರ್ಸರಿಡ್ ಗೊತ್ತುಜ್ಜಿ ಮಾರ, ಎಂಕ್ ನರ್ಸರಿಡ್ ತಿಕ್ಕೊಂಡ ಅಂದ್ ಲುಂಬೋಡ್ಚ. ಲುಂಬೋಡ? ಲುಂಬುದು ಎಣ್ಣೆಡು ಒಂಚೂರು ಪೊತ್ಪೋಡು. ಹಾ. ಬೊಕ್ಕ ಎಣ್ಣೆಡು ಪೊತ್ತುದು. ಹಾ. ಕಡೆ ಉಂಟು. ಕಡೆ ಉಂಟು. ಐಕ್ ರಡ್ಡು ಉರ್ದು ಬೇಳೆ ಪಂಡಲ ಆಯ್ಕಪ್ಪುಂಡು. ಹ್ಮ್. ಪದೆಂಗಿ ಬೇಳೆ ಲಾಪುಂಡು. ಹ್ಮ್. ಪದೆಂಗಿ ಲಾಪುಂಡು, ಇಡೀ ಪದೆಂಗಿ. ಪಾಡ್ದ ಕಡೆವನ? ಪೊತ್ತುದು ಪಾಡ್ದು ಕಲ್ಲಡ್ ಪಾಡ್ದು ಕಡೆ ಉಂಟು. ಹ್ಮ್ ಹ್ಮ್ ಮಿತ್ತವರ ಲಾಯ್ಕ್ ದೆಕ್ಕ ನೋಡತೆ. ದೆಕ್ಕಂದೆ ಅವಲ್ಲ, ದೆಕ್ಕಂದೆ ತಿಂತೆ ಹಾಕೊಂಡು ಅವಲ್ಲ ದೆಕ್ಕೊಡಿ ಪೂರ. ನನ್ನ ಏನ ಅಲ್ಪ ಪೊತ್ಪರೆ ಉಂಡು ಏನು? ಪೊತ್ಪೊಡು ಬಾಡವರು. ಹ್ಮ್, ಬೊಕ್ಕ ಚಟ್ನಿ ಕಡೆವನ ಅತ್ತಿ. ಹ್ಮ್. ಹಾಯ್, ಹಲೋ, ನಮಸ್ತೆ ಮಾತೆರಗ್ಲ. ಇನಿಯನ್ನ ಅಮ್ಮ ಮಲ್ತೊಂದುಲ್ಲೆರ್ ವಿಟಮಿನ್ ಸೊಪ್ಪುಡು ಒಂಜಿ ಸ್ಪೆಷಲ್ ಆಯಿನ ಚಟ್ನಿ. ನಮ್ಮ ಕ್ಲೀನ್ ಮಲ್ತೊಂಜ ವಿಟಮಿನ್ ಸೊಪ್ಪುನವರ ಲಾಯ್ಕ್ ಮಲ್ತದ ಬನಲೆಗ್ ಪಾಡ್ದು ಫ್ರೈ ಮಲ್ತೊನೋಡು. ನೆಕ್ಸ್ಟ್ ಒಂತೆ ಉರ್ದು ಬೇಳೆ ಎತ್ತಂಡ, ಸೊ ಅವೆನ್ಲ ಒಂತೆ ಫ್ರೈ ಮಲ್ತೊನೋಡು. ಸೊ ಉರ್ದು ಬೇಳೆ ಪಾಂಡವಂತೆ ಸಖತ್ ಟೇಸ್ಟ್ ಅದು ಬರ್ಪುಂಡು. ನೆಕ್ಸ್ಟ್ ನೀರುಳ್ಳಿ ಅಂಚನೆ ತಾರಾಯಿನ್ಲ ಬನಲೆಗ್ ಪಾಡ್ದು ಲಾಯ್ಕ್ ಮಲ್ತದ ಫ್ರೈ ಮಲ್ತೊನೋಡು. ವಿಟಮಿನ್ ಸೊಪ್ಪುಗು ಹಾ. ಪುಳಿ, ಹಾ. ಮುಂಚಿ, ಹಾ. ಉಪ್ಪು, ಹಾ. ಬೆಳ್ಳುಳ್ಳಿ, ಹ್ಮ್. ತಾರಾಯಿ, ಹ್ಮ್. ನೀರುಳ್ಳಿ, ಹ್ಮ್. ಕಡಲೆಬೇಳೆ, ಉರ್ದುಬೇಳೆ ಚೂರು ಚೂರು, ಹ್ಮ್. ಸಾಸ್ಮಿ, ಕೊತ್ತಂಬರಿ ಚೂರು ಚೂರು. ಹ್ಮ್. ಅತಿ. ಬೊಕ ಮಂಜೋಲ್. ಹ್ಞೂ, ಮಂಜೋಲು ಚೂರು. ಪುಳಿ. ಪುಳಿ ಪಂಡೆ ಆತ. ಹ್ಮ್, ಆತು ಬೋರ್ಡ್. ಪೂರ ಹಿತ್ತು. ನೆಕ್ಸ್ಟ್ ರೆಡಿ ಮಲ್ದಿನ ಮಾತ ಮಸಾಲೆಲ್ಲ ಕಲ್ಲಡು ಪಾಡ್ದು ಸಣ್ಣ ಮಲ್ತೊಂಡು. ಸೊ ಕಲ್ಲಡು ಕಡೆಂಡ ಚಟ್ನಿದ ಟೇಸ್ಟ್ ಸಖತ್ ಅದು ಬರ್ಪುಂಡು. ಸೊ ಮಿಕ್ಸ್ಡ್ ಕಡೆಂಡ ಆತ ಟೇಸ್ಟ್ ಬರ್ಪುಜಿ. ಸೊ ಫೈನಲಿ ಸಣ್ಣ ಪುರ ಹಾಕಿನಿ, ಬಾರಿ ಶೋಕದ ಒಂಜಿ ವಿಟಮಿನ್ ಸೊಪ್ಪುದ ಚಟ್ನಿ ರೆಡಿ ಅಂತುಲೆ. ಸೊ ಗಂಜಿ ಉಣಸು ಗಂಚನೆ ದೋಸೆ ದೊಟ್ಟು ಪುರ ಪಾಡ್ದು ತಿಂಡ್ರೆ ಬಾರಿ ಸೂಪರ್ ಆಪುಂಡು. ನಿಕುಲ್ಲವರ ಟ್ರೈ ಮಲ್ಪ್ಲೆ.